ಎಂಕೆನ್ ಪೆತ್ತ ತುಯ್ಯರು ದಿಕ್ಕು ಜಿಂದೆನ್ನು ದಿತ್ತೇನೆ ತಿಕ್ಕುಂಡು ಮಲ್ಲಜ್ಜಿ ಅಷ್ಟಮಿ ಇದೆಲ್ಲ ಕೊಡು ವಂಚಿತು ಒಂದುಂಡು ಮಲ್ಲಜ್ಜಿ ತುಯ್ಯಲಪ್ಪ ದೇವ್ರ ದಯವಿಟ್ಟು ಓಕೆ ತುಯ್ಯಲು ಬಾಯ್ ಬಾಯ್ ದನಿಕ್ಲೆ ನಮಸ್ತೆ ನಮಸ್ಕಾರ ದನಿಕ್ಲೆ ದೂರ ಹೋಗಿನಿ ಒಂದು ದನಿಕ್ಲತ್ತಿ ಒಂದು ದನಿ ಓ ಅತ್ತೆ ದೂರ ಹೋಗಿನಿ ಅಂಚಪುರ ಪೋಚಿ ಲೈಸೆನ್ಸ್ ಉಂಡಾ ನಿಂದ ಆಧಾರ್ ಕಾರ್ಡ್ ಉಂಡಾ ಓ ಅತ್ತೆ ಉಂತುದೆ ಉಂತು ಬನ್ನಿ ಅತ್ತ ಅಂಚ ಬಲಿಪೋಚಿ ಪತ್ಕೊಂಡು ಬೇರ್ನಿ ನಾನು ಜಾಗ್ರತೆ ಪೋ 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 ಯಾನು ಬಂದ ಕಡೆದು ದೆತ್ತೆ ಒಂತ ಬಂದ ಕಡೆ ಇನ್ನಿ ಅಂಚ ಇನ್ನೇನಿತ್ತ ಅದ ಮಲ್ತದ್ದು ದೀಕ ದಾದ ಮಲ್ಪರೆ ಗೊತ್ತುಜ್ಜಿ ತೂವೋಡು ದಾದ ಅಂದು ಗೊತ್ತುಜ್ಜಿ ನಿಕ್ಲು ಬಂದ ಕಡೆ ಯಾರ ಅರಿ ಕಡೆ ಯಾರ ಬಂದ ಕಡೆ ತಿನ್ನತ್ತು ಸಾರಿ ಅರಿ ಕಡೆ ಯಾರ ಯಾನು ಅರಿ ಕಡೆದು ದಿವು ಓಡಿತ್ತೆ ಬೇಗ ಓಕೆ ಬೊಕ್ಕ ತಿಕ್ಕುವೆ ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮಾತೇಂಚಲ್ಲರು ಸೌಖ್ಯ ಉಲ್ಲರು ಎಂದುವೆ ದೇವರ ದಯಟು ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಮಾತೆರೆಗ್ಲ ಯಾನು ಅರಿ ಕಡೆದು ದಿವು ಒಂದುಲ್ಲ ಬೇಗ ಅರಿ ಬೊದುಲರು ಪಾಡ್ದೆ ರಾತ್ರಿ ಡೇ ಕೋಡೆ ಒಂಚ ಮತ್ತು ಬಂದ ಕಡೆದು ದೀಯೆ ನನ್ನ ತೂವೋಡು ಏಪ ಬಂದವರ್ ಪುಣ್ ಗೊತ್ತುಜ್ಜಿ ಬಂದವತ್ತಿವಕ್ಕ ದಾದ ಮೈಪುಣುಂದುಲ ಗೊತ್ತುಜ್ಜಿ ತೂಕ ಬೊಕ್ಕ ಪ್ಲ್ಯಾನ್ ಮಲ್ತೋಂದು ಉಪ್ಪುಗ ಟೈಮ್ ಉಂಡತಿ ದಾದ ಪೂರ ಪ್ಲ್ಯಾನ್ ಮಲ್ತಾರೆ ಅಷ್ಟಮಿಗೆ ದಾಲಜ್ಜಿ ಸಿಂಪಲ್ ಮಾತವೇ ಮಾತ ದೂರ ಪಿದಡ್ವರಿನಿ ಯಾನ್ ಅಮ್ಮನಿಲ್ಲಡಿತ್ತನ ಮೊಸರು ಕುಡಿಕೆ ಪುಡ ಪೋಡುಂದಿತ್ತೆ ತೂವೋಡ್ದ ಅದು ಗೊತ್ತು ಅಮ್ಮನಲ್ಪ ಅಂಡ ಮೊಸರು ಕುಡಿಕೆ ಪುರಂಡು ಭಾರಿ ಗೌಜಿಪ್ಪುನಿ ಅಂಗಲ್ಪ ಕೃಷ್ಣಾಪುರ ಕಾಟಿಪಲ್ಲ ಕೃಷ್ಣಾಪುರ ಕೈಕಂಬ ಭಯಂಕರ ಗೌಜಿನಿ ಈ ನಿಲ ಎಲ್ಲ ಭಾರಿ ಗೌಜಿ ಬಂದ ರೆಡಿ ಪಾತೆಂಗಿ ಮುಂಗೇನೆ ಬೈದಜ್ಜಿ ಮಲ್ಲಜ್ಜಿ ಎಡ್ಡ ಬೋದುಲ್ದುಂಡು ತೂಕ ಒಕ್ಕದಾದ ಮಲ್ಪುನು ತೂಕ ಬೊದುಲ್ದುಂಡು ಅಂಡ ಮುಂಗೆ ಬೈದು ದೇಪಂಡೆ ಅನ್ ಕೊಡ ರಾತ್ರಿ ಇಡು ಪಾನಿಯೇ ನೇನೆ ಪೇಜ್ಜಿ ಪಾಡರೆ ಮಲ್ಲಜ್ಜಿ ಪದೆಂಗಿದ ಕಜಿಪು ಅಷ್ಟಮಿಗೆ ದಾದ ಮಲ್ತಾರೆ ಬಜಿಲ್ ಮಲ್ತಾರ ಇನಿ ಅಷ್ಟಮಿಗೆ ಬಜಿಲ್ ಮೇಯ್ನಿಯೇ ಕೃಷ್ಣಗೆ ಭಾರಿ ಇಷ್ಟ ಗೊತ್ತುಂಡೆ ಕೃಷ್ಣಗೆ ಬಜಿಲ್ ಇನಿಕ್ಲು ಎಂಚ ದೀಂದಲ್ಲ ಖಾಲಿ ಪೊಟ್ಟು ಬಜಿಲ್ ದೀಂದಲ್ಲ ಕೃಷ್ಣಗೆ ಇಷ್ಟ ಓಕೆ ಬಜಿಲ್ ಇಷ್ಟ ಬೆಣ್ಣೆ ಇಷ್ಟ ಬೊಕ್ಕ ಲಡ್ಡು ಬೊಕ್ಕ ತುಳಸಿ ಒಂದು ಪೂರ ಮೇಯ್ನೀನು ಬೊಕ್ಕ ಯಾನು ಒಂಜಿ ರೌಂಡ್ ಹಾಕೊಂಡು ಬರ್ಕಂದು ಬರ್ತೀನಿ ಓಕೆ ಎಂಚ ಉಂಡು ತುಲೆ ಇರೋಡು ಓಕೆ ಮಕ್ಕ ನಿಕ್ಲೆ ಗೌಲ್ ತಿಕ್ಬೈ ಇಲ್ಲಡಿಗೆ ಬಂದ ಬೈತುಂಡು
ಮೂಡ ಖಾಲಿ ಆತನಿಗೆ ಮೂಡೆ ಬೇಜಾರಾನು. പത്ത് മൂന്ന് പത്തിലേ ഞാൻ അഞ്ച് വാട്ട ഞാൻ ഉണ്ടോ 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 പൂള പാപ്പയാണ് അവേ മൂന്ന് തോച്ചപ്പല്ലേ चूर माइपले चूर याव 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 याव